ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇನ್ನಿತ ರೆಸಿಪಿ ಹಾಗಲಕಾಯಿ ಪುಳಿಮುಂಚಿ, ಕಂಚಲದ ಪುಳಿಮುಂಚಿ. ಸೊ ಈರು ಮಾತೇನ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಂತದ್ದು ಬರೀಟಿ ಅಪ್ಪನ ನೋಟಿಫಿಕೇಶನ್ ಬೆಲ್ ಐಕನ್ ಪ್ರೆಸ್ ಮನ್ಪುನ ಹಿಡ್ದು ಯಾನ್ ಮನ್ಪುನ ಹೊಸ ವೀಡಿಯೋಸ್ ನೆಕ್ಲಿಗೆ ಅಪ್ಡೇಟ್ ಆದಿಪ್ಪುಂಡು. ಅಂಚನೆ ನಿಕುಲ್ ಮಾತ್ರ ವೀಡಿಯೋ ತೂದು ಮನಿ ಪಂದೆ ಕುಲ್ಲುನತ್ತು ನಿಖಿಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಆಯ್ನಾತ್ ಶೇರ್ ಮನ್ಪುಲೆ. ಅಂಚನೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಕಮೆಂಟ್ಸ್ ಕೊರಿಯರ ಮರ ಪೊಡ್ಚಿ ಬೊಕ್ಕ ಎಂಕ ಸಪೋರ್ಟ್ ಮನ್ಪುಲೆ. ಸೊ ನೆಟೆ ಯಾನು ಕಂಚದನ ನೀಟಾದ ಆಯ್ತು ಮಿತ್ತದ ಸ್ಕಿನ್ನಿಗೆ ಎತ್ತದು ಎಲ್ಲಿಲ್ಲ ಚಾಪ್ ಮಂತದಿ ಒಂದೆ ಚಾಪ್ ಮಂತಿ ಬೊಕ್ಕ ಒಂಜಿ ಚೂರು ಉಗುರು ಬೆಚ್ಚ ನೀರಿಗೆ ಮಂಜಲ್ ಬೊಕ್ಕ ಉಪ್ಪು ಪಾಡ್ದು ಅವೇನು ಆಯ್ತು ಒಂಜಿ 20 ನಿಮಿಷ ದಿದ್ದು ಬಿಡ್ಲಿ. ಆಯ್ತು ಕಹಿ ಅಂಶ ಒಂಚೂರು ಕಮ್ಮಿ ಹಾಕ್ಕೊಂಡು ಅಂಚನೆ ನೆಟ್ಟೆ ಆಯ್ತು ಮಸಾಲ ರೆಡಿ ಮಾಡ್ತಾರೆ. ಬಣ್ಣ ಪುಳಿ ಮುಂಚಿಗೆ ಉದ್ದ ಬ್ಯಾಡಿಗೆ ಚಿಲ್ಲಿ ಬೊಕ್ಕ ರೌಂಡ್ ಚಿಲ್ಲಿ, ಪುಳಿ, ಕೊತ್ತಂಬರಿ, ಜೀರಿಗೆ, ಸಾಸಿವೆ, ಒಂಚೂರು ಮೆತ್ತೆ, ಅಂಚನೆ ನೀರುಳ್ಳಿ, ಟರ್ಮರಿಕ್. ಓಕೆ. ಸೊ ಪುಳಿ ಮುಂಚೆ ಆನ ಕಾರಣ ನಮ್ಮನೆಟ ವಾ ಕಾರಣಗ್ಲ ತಾರೈ ಪಾಡೊಂದಿಚ್ಚ ನೆಡೆ ನಾನು ಒಂಜಿ ಬಾಣಲಿಗೆ ತುಪ್ಪ ಪಾಡೊಂದೆ ನಿಖಿಲ್ ಬೋಡಾಂಡ ಎಣ್ಣೆಲೆ ಯೂಸ್ ಮನ್ಪೊಲಿ. ಸೊ ಇದು ತುಪ್ಪ ಒಂಚೂರು ಮೆಲ್ಟ್ ಒಂದು ಬಂದಾಗ ನಮ್ಮ ನೆಟೆ ಸಾಸಿವೆ ಪಾಡೋನ್ಗ ಪಂಡ ಮಸ್ಟರ್ಡ್ ಸೀಡ್ಸ್ ಪಾಡೋನ್ಗ. ಸೊ ದುಂಬುದಕ್ಕಲು ಪುಕ್ಕಡೆ ಬಂತೇಜರ್ ಫ್ರೆಂಡ್ಸ್, ಕಂಚಲ ಇತ್ತಂಡ ಎಂಚಲ ಅವನೊಲಿಂದು. ಸೊ ಈ ಕಂಚಲದೊಟ್ಟಿಗೆ ಒಂಜಿ ಬಟ್ಟಲ್ ಗಂಜಿ ಇತ್ತಂಡಂತೂ ಸೂಪರ್ ಬಾದಿಪ್ಪುಂಡು. ಸೊ ಮುಲ್ಪ ಯಾನ ಚಾಪ್ ಮಂದಿತಿನ ಇಲ್ಲಿ ಗಾರ್ಲಿಕ್ ಪೀಸನ್ನ ಪಾಡೊಂದಿಲ್ಲ, ಪಂಡ ಬೆಳ್ಳುಳ್ಳಿನ ಪಾಡೊಂದಿಲ್ಲ, ಇತ್ತೆ ಕರಿಬೇವು ಪಾಡೊಂದಿಲ್ಲ, ಕರಿ ಲೀವ್ಸ್, ಒಂದು ಹಿಂಗೆ ಪಾಡೊಂದೆ. ಈ ಹಿಂಗೆ ಪಾಡೊಂದು ಹಿಡ್ದು ನಿಕ್ಲಿಗಾಯ್ತು ಅರೋಮಲ ಆತ್ ಲಾಯ್ಕ್ ಆದಿಪ್ಪುಂಡು. ಇವಾಗ ಗ್ಯಾಸ್ಟ್ರಿಕ್ ಇಶ್ಯೂ ಮತ್ತು ತಿನ್ನಕ್ಲಿಲ್ಲ ಎಡ್ಡೆ. ಸೊ ಒಂದೇನು ಮತ್ತು ನೀಟಾದ ಫ್ರೈ ಮಂತೊಂದೆ ಇತ್ತೆ ಒಂದು ನೀಟಾದ ಫ್ರೈ ಆಯ್ಬೊಕ್ಕ ನಮ್ಮನೆಕ್ಕೆ ಕಂಚಲನ್ನು ಆ್ಯಡ್ ಮಾಡ್ತೋನುಗ ಐಡ್ ದುಂಬು ಇದನ್ನಕ್ಕೆ ನೀರುಳ್ಳಿ ಯಾನೆಲ್ಲ ಚಾಪ್ ಮಂದಿ ಒಂದಿನ ನೀರುಳ್ಳಿ, ಅಂಚನೆ ಒಂದು ಟೊಮ್ಯಾಟೊ ಒಂದೇನು ಪಾಡ್ದು ಅವರ ಮಿಕ್ಸ್ ಮಾಡ್ತೊಂದೆ ಬೊಕ್ಕ ಉಪ್ಪು. ಸೊ ಕಂಚಲದ ರೆಸಿಪಿ ಕಂಚಲ ಪುಳಿಮುಂಚಿ ಏರು ಮತ್ತು ಆಲ್ರೆಡಿ ಟ್ರೈ ಮಂದರು. ಸೊ ನಿಕುಲ್ನ ಇಂಚನೆ ಮಲ್ಪುನ ಅಥವಾ ನಿಕುಲ್ನ ಓ ಸ್ಟೈಲ್ಡ್ ನಿಕುಲ್ ಮಲ್ಪರಂದು ಎಂಕಲ ಕಮೆಂಟ್ ಸೆಕ್ಷನ್ ಪಂಡ ಯಾಲ್ ಅಂಚನವರ ಟ್ರೈ ಮಲ್ಪುನ ಆಪುಂಡು. ಸೊ ಎಂಕಲ ನಿಕ್ಲೆ ಒಂಜಿ ಹೊಸತ್ ರೆಸಿಪಿ ಕಾಲ್ತೆಲ್ಲ ಕಾಪು. ಸೊ ಇದು ಏನು ಕಂಚಲನ ನೆಡೆ ಆ್ಯಡ್ ಮಂತೊಂದಿಲ್ಲ. ಸೊ ಕಂಚಲನ ಆ್ಯಡ್ ಮಂತಿಬೇಕು ಒಂಜಿ ಸಲ ನೀಟಾದ ಮಿಕ್ಸ್ ಮಾಡ್ಲೆ, ಅಂಚನೆ ಐಕ್ ಉಪ್ಪು ಪಾಡೊಂದೆ. ಸೊ ಕಂಚಲಾಗಿ ಏಪಲ ಉಪ್ಪು, ಪುಳಿ, ಖಾರ, ಚೀಪ ಇಂದು ಮೂಜಿಲ ಸಮ ಪ್ರಮಾಣಡ್ ಕೊಡಕ್ಕೆನಾದಿತ್ತಂಡ ಕಂಚಲದ ರೆಸಿಪಿ ಟಾಪ್ಡೆ ಫಸ್ಟ್ ಪ್ಲೇಸ್ ಉಪ್ಪುಂಡು. ಸೊ ಆತ ಲಾಯ್ಕ್ ಆದಿಪ್ಪುಂಡು ರೆಸಿಪಿ. ನಾನು ಪನ್ಪುಂದಾದ ನಿಕುಲವರ ಟ್ರೈ ಮಂತು ತೂಲೆ ಬೊಕ್ಕ ನಿಕುಲೆ ಪನ್ಪುಂಡು. ಏನಂటే ರಾಕ್ ಸಾಲ್ಟ್ ಯೂಸ್ ಮಾಡ್ತೋದಲ್ಲ, ಪಂಡ ಕಲ್ಲುಪ್ಪು ಯೂಸ್ ಮಾಡ್ತೋದಲ್ಲ. ನಿಖಿಲ್ ಬೋಡಂಡ ಪೊಡಿ ಪುಲ್ಲ ಯೂಸ್ ಮನ್ಪೊಲಿ. ಕೆಲವರಿಗೆ ಕಲ್ಲುಪ್ಪುದ ಅಂದಾಜು ಇಪ್ಪುಂಡು, ಕೆಲವರಿಗೆ ಪೊಡಿ ಉಪ್ಪುದ ಅಂದಾಜು ಇಪ್ಪುಂಡು. ಸೊ ಅದಕ್ಕೋಸ್ಕರ ಆ್ಯಂಡ್ ಮುಲ್ಪ ಏನು ಪುಳಿತ ನೀರು ಪಾಡೊಂದಿಲ್ಲ, ಪಂಡ ಟ್ಯಾಮ್ರಿನ್ ವಾಟರ್. ಸೊ ಅಂಚನೆ ಒಂಜಿ ತುಂಡು ಬೆಲ್ಲನ ಆ್ಯಡ್ ಮಾಡ್ತೊಂದಿಲ್ಲ. ಇದು ಏನಾವಿನ ಪಂಡ ಬೇಯರ ಪುಡ್ತೆ. ಸೊ ಅವು ನೀಟಾದ ಬೇಯರ ಬಂದಾಗ ನೆಟೆ ನಮ್ಮ ಅವು ಮಸಾಲನ ಬ್ಲೆಂಡ್ ಮಂತದಿ ಒಂದತೆ ನೆಟೆ ಏನು ಒಂಜಿ ಬೌಲಿಗೆ ಮಸಾಲನ ಬ್ಲೆಂಡ್ ಮಂತಿಗೆ ತೊಂದೆ. ಇತ್ತೆ ಅವು ಮಸಾಲನ ಬೇಯ್ತಿನ ಕಂಚಲಿಗೆ ಆ್ಯಡ್ ಮಂತೊನಗ. ಸೊ ಆ್ಯಡ್ ಮಂತಿಬೇಕ ಲಾಯ್ಕ್ ಅದ ಮಿಕ್ಸ್ ಮಂತಿಬೇಕ ಏನಂತೆ ಫ್ರೈ ಆರ ಬಿಡ್ಲೆ, ಪಂಡ ಅಡಿಗೆ ಮಸಾಲ ಒಂಚೂರು ಲಾಯ್ಕ್ ಆದ ಇಟ್ಟು ಫ್ರೈ ಆರ ಬಿಡ್ಲೆ. ಇತ್ತೆ ನಮ್ಮ ಕಂಚಲದ ಕಜಿಪ್ಪು ರೆಡಿ ಆದುಂಡು. ಗಂಜಿದೊಟ್ಟಿಗೆ ಕಂಚಲ ಇತ್ತಂಡ
ಮಸ್ತ್ ಶೋಕದವನ ಸಂದೆ ಪನೊಲಿ ಇಷ್ಟ ಅಂಡ ಲೈಕ್ ಮಾಡ್ಕೊಳ್ಳಿ, ಶೇರ್ ಮಾಡ್ಕೊಳ್ಳಿ, ಸಬ್ಸ್ಕ್ರೈಬ್ ಮಾಡಿ. ಥ್ಯಾಂಕ್ ಯು.